ಬ್ರಹ್ಮಶ್ರೀ ನಾರಾಯಣ ಗುರುನು ವಂದನೆ ಮಂತೊಂದು ಇನಿ ನಮ್ಮ ಸೇರಿದ ಉದ್ದೇಶ ಫೆಬ್ರವರಿ 25 ತಾರೀಕಿಗೆ ನಮ್ಮ ಮೂಲ ನಡಪನಂಚಿನ ತಾಲೂಕು ಮಟ್ಟದ ಸಮಾವೇಶದ ಬಗ್ಗೆ ಆಮಂತ್ರಣ ಬಿಡುಗಡೆ ಮನ್ಪುಣ ಒಂಜಿ ಕಾರ್ಯಕ್ರಮಕ್ಕೆ ಬರೋದು ನಮ್ಮ ಮಾತೆಲ್ಲ ಮೂಲ ಸೇರಿದ ಇನ್ನಿತ ಈ ಬಿಡುಗಡೆ ಸಮಾರಂಭಕ್ಕೂ ಅಧ್ಯಕ್ಷರಾದ ವೇಣುಗೋಪಾಲ್ ನಮ್ಮ ಟ್ರಸ್ಟ್ದ ಅಧ್ಯಕ್ಷರಾದ ವೇಣುಗೋಪಾಲ್ ರೂಲೇರು ಅಂಚೆನೆ ಅರೆಗೆ ಸ್ವಾಗತ ಮಂತೊಂದುಲ್ಲ ಅಂಚೆನೆ ನಮ್ಮ ಗೌರವಾಧ್ಯಕ್ಷರಾಯಿನ ಶ್ರೀ ಗೋಪಾಲ್ ಕೃಷ್ಣ ಎಸ್ ಸೋಮೇಶ್ವರ ಬೇರೆಲ್ಲ ಆಸೀನರಾದುಲ್ಲೇರು ಅರೆಗೆಲ್ಲ ಸ್ವಾಗತ ಮಂತೊಂದುಲ್ಲ ಅಂಚೆನೆ ನಮ್ಮ ಸೇವಾ ಸಮಿತಿದ ಅಧ್ಯಕ್ಷರಾಯಿನ ಹರೀಶ್ ಮುಂಡೋಲಿ ಉಲ್ಲೇರು ಅರೆಗೆಲ್ಲ ನಮ್ಮ ಈ ಕಾರ್ಯಕ್ರಮದ ಸ್ವಾಗತ ಮಂತೊಂದುಲ್ಲ ಅಂಚೆನೆ ನಮ್ಮ ಸ್ವಾಗತ ಸಮಿತಿದ ಸಲಹೆಗಾರರಾಯಿನ ಚಂದ್ರಶೇಖರ್ ಉಚ್ಚಿಲ್ ಉಲ್ಲೇರು ಅರೆಲ್ಲ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಮಂತೊಂದುಲ್ಲೆ ಗೌರವಾಧ್ಯಕ್ಷರಾಯಿನ ಚಂದ್ರಶೇಖರ್ ಉಚ್ಚಿಲ್ ಇನಿ ನಮ್ಮ ಸೇರಿದ ಉದ್ದೇಶ ನಮ್ಮ 25 ತಾರೀಕಿಗೆ ನಡಪುನಂಚಿನ ತಾಲೂಕು ಮಟ್ಟದ ಸಮಾವೇಶ ಈ ಸಮಾವೇಶಗೂ ಎಂಕುಲು ಇತ್ತೇನೆ ಕರಿನ ಒಂಜಿ 25 ದಿನದಿಂದ ಬೈಯಡ 6 ಗಂಟೆ ಹಿಡಿದು 9 ಗಂಟೆ ಮುಟ್ಟ ಪ್ರತಿ ಇಲ್ಲಡೆ ಪಂಡ ಒಂಜಿ 7 ಇಲ್ಲಡೆ ಮುಟ್ಟ ಎಂಕುಲುತ್ತೆ ಆಮಂತ್ರಣ ಕೊರ್ದು ಸ್ವಾಗತ ಮಂತೊಂದುಲ್ಲ ಅಂಚಾದೆ ಈ ಕಾರ್ಯಕ್ರಮನು ಯಶಸ್ವಿ ಮನ್ಪರೆ ನಿಖಿಲ್ ಮಾತೆರ್ಲ ಎಂಕ್ಲಿಗೆ ಸಂಪೂರ್ಣ ಸಹಕಾರ ಕೊರ್ಪರೆ ಪಂಪ ಉದ್ದೇಶ ದೇದಿ ಒಂದು ಎಂಕಲು ಈ ಕಾರ್ಯಕ್ರಮ ನಡಪ ಒಂದಿಲ್ಲ ಅಂಚಾದ ಈ ಸ್ವಾಗತ ಕಾರ್ಯಕ್ರಮನು ಇಡೀಗೆ ಉಂಟಾದ ನಂಗೆ ಮಾತೆರೆಗಳ ಗೊತ್ತಿತ್ತಿನಕನೆ ಫೆಬ್ರವರಿ 25 ತಾರೀಕು ದಾನಿ ಉಳ್ಳಾಲ ತಾಲೂಕು ಮಟ್ಟದ ಬಿಲ್ಲವೇರ್ನ ಸಮಾವೇಶ ಇಂದುವೆ ನಮ್ಮ ನಾರಾಯಣಗುರು ಸಭಾಂಗಣದ ಪಿರವದ ಜಾಗೆಡು ಅತ್ಯಂತ ಒಂದು ವಿಜೃಂಭಣೆ ನಡಪಿನ ನಮಗೆ ಮಾತೆರೆಗಳ ಗೊತ್ತಿತ್ತಿನ ವಿಚಾರ ಬಹುಶಃ ಕನಿಷ್ಠ 15,000 ಜನ ಸೇರುಡು ಪನ್ಪಿನ ಉದ್ದೇಶಡು ಮಾತ ಬಿಲ್ಲವ ಸಮಾಜದ ಬಂಧುలను ಒಟ್ಟುಗೂಡಿಸದು ಪ್ರತಿ ಇಲ್ಲಿಲ್ಲಡೆ ಆಗ್ಲಿಗೆ ಸಂಪರ್ಕ ಮಲ್ತದು ಕನಿಷ್ಠ ಎಂಕ್ಲು 700-800 ಇಲ್ಲಿ ಆಲ್ರೆಡಿ ಎಂಕ್ಲಿತ್ತೆ ಆಗ್ಲಿನ ಭೇಟಿ ಆತ ಅಂಚನೆ ಇನ್ನಿತ ಒಂಜಿ ಸಮಾರಂಭ ದಾದ ಪಂಡ ಈ ಒಂಜಿ ಆಮಂತ್ರಣ ಪತ್ರಿಕೆನು ಎಂಕ್ಲು ಸಾಂಕೇತಿಕವಾದ ಇನಿ ಬಿಡುಗಡೆ ಮಲ್ಪಡು ದಯಪಂಡ ನಂಗೆ ನನಪುರಿ ಕೇವಲ 23 ದಿನ ಮಾತ್ರ ಆ ನೆಲೆಟ್ಟು ನಮ್ಮ ಇನಿ ಒಂಜಿ ಸಾಂಕೇತಿಕವಾದ ಕೇವಲ ಆಪ್ಯಾಪನಕ್ಲೇನು ಮಾತ್ರ ನಮ್ಮ ಈ ಒಂಜಿ ಸಮಾರಂಭದಲ್ಲಿ ಇದೆ ಕೋಡ ಇಂಕ್ಲೆಗೆ ಇನ್ನು ಇನ್ವಿಟೇಷನ್ ತಿಕ್ಕುನು ಪನ್ಪಿನ ಒಂಜಿ ಮಾಹಿತಿ ಪ್ರಕಾರ ಎಲ್ಲೆಡ್ದು ಬೊಕ್ಕ ಈ ಒಂಜಿ ಸಮಾವೇಶದ ಪೂರ್ವಭಾವಿ ತಯಾರಿಯಾದ ಮಾತೆರೆಗಳ ಆಮಂತ್ರಣ ಪತ್ರಿಕೆಯನ್ನು ಪಟ್ಟುಡು ಆನೆಲಿಟ್ಟು ಮಾತೆರಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಆಮಂತ್ರಣ ಮಲ್ಪುಡು ಪನ್ಪಿನ ಒಂಜಿ ದೃಷ್ಟಿಕೋನಡು ಎಂಕುಲು ಇನಿ ಈ ಒಂಜಿ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಂತಂದಿಲ್ಲ ಸಮಾಜದ ಮಾತ ಬಂಧುಲು ಎಂಗ್ಲನ ಒಂಜಿ ಉಳ್ಳಾಲ ತಾಲೂಕುದ ಬಿಲ್ಲವರ ಸಮಾವೇಶಡು ಭಾಗವಹಿಸಡು ಆ ಮೂಲಕ ಬಿಲ್ಲವೇರ್ನ ಬಹುಸಂಖ್ಯಾತ ಬಿಲ್ಲವೇರ್ನ ಎಂಚಿನ ಉದ್ದೇಶ ಉಂಡ ಆ ಉದ್ದೇಶನು ಈಡೇರಿಸಡು ಬಿಲ್ಲವ ಸಮಾಜನು ಸಂಘಟನೆ ಮಲ್ಪಡು ಆ ಮೂಲಕ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಕಾರ್ಯಕ್ರಮಗಳು ಆಗ್ಲೇನು ಒಂಜಾತ್ ಬೆರೆತೊಂದು ಈ ಭಾಗದ ಬಿಲ್ಲವ ಸಮಾಜನು ಗಟ್ಟಿ ಮನ್ಪುನ ಒಂಜೇ ಉದ್ದೇಶದಿದೆ ಎಂಕುಲು ಇಂದುವೆ 25 ತಾರೀಕು ದಾನಿ ಬಿಲ್ಲವೇರ್ನ ಸಮಾವೇಶ ನಡಪೇರುಂಡ ಐಕೆ ಮಾತೆರ್ಲ ಈ ಒಂಜಿ ಕಾರ್ಯಕ್ರಮಡಿಗೆ ಬದ್ದು ಪಾಲುದ ತಂದು ಈ ಕಾರ್ಯಕ್ರಮನು ಯಶಸ್ವಿ ಮಲ್ಪಡು ಪಂದು ನಿಕ್ಲಡ ಪನ್ನೊಂದು
ಬಹುಶಃ ಹಲವಾರು ದಿನದಿಂದ ಈ ಒಂಜಿ ಕಾರ್ಯಕ್ರಮಗೂ ಬೋಡದ್ದು ಪೂರ್ವ ತಯಾರಿಯಾದ ಮಾತ ನಮ್ಮ ಬಿಲ್ಲವ ಸಮಾಜದ ಬಂಧುಲು ಬಿಲ್ಲವ ಸಮಾಜದ ಸದಸ್ಯರನ್ನಕ್ಕಳು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಮಾತ ಇಲ್ಲಿಡೆ ಪೋಯರೆ ಆಕಲನ ಬರೊಂದಿಲ್ಲ ನನ್ನ ದುಂಬುದ ದಿನೊಟ್ಲ ನನ್ನ ಕಾಲ 23 ದಿನೊಟ್ಟು ನನ್ನಾತ್ ಮಾತೆರ್ಲ ಈ ಒಂಜಿ ಕಾರ್ಯಕ್ರಮದ ಆಮಂತ್ರಣ ಪಟ್ಟರೆ ನಿಖಿಲ ಬರೋಡು ಪಂದು ವಿನಂತಿ ಮಲ್ತಿನೊಟ್ಟಿಗೆ ಇನಿ ನಮ್ಮ ಕೆಲವೇ ಕ್ಷಣ ನಮ್ಮ ಈ ಒಂಜಿ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡ್ಪರಲ್ಲ ನಮ್ಮ ಕೆಲವುದಾಗ್ಲಿ ಮತ್ತು ನಮ್ಮ ಎಲ್ಲಂಜಿ ಮಸ್ತ್ ಖರ್ಚುಂಡು ಸಾಧಾರಣ 10 ಲಕ್ಷದ ಯೋಜನೆ ಮುಕ್ಳು ಮತ್ತು ಪನೊಂದಿಜ್ಜರು ಅಂಚೆ ಯಾರೇ ಪನ್ಪು 10 ಲಕ್ಷದ ಯೋಜನೆ ಪಂಡ ಅದು ಮತ್ತು ಎಸ್ಟಿಮೇಟ್ ಉಂಡು ಪನ್ಪೇರು ಮತ್ತು ಕೆಲವುದಾಗ್ಲು ಮತ್ತು 5,000 10,000 15,000 25,000 ಮತ್ತು ಕೆಲವುದಾಗ್ಲು 5,000 10,000 15,000 25,000 ಮತ್ತು ಕೊಡ್ತೇವೆ ಅಂಚನ ಕೊರ್ಪುನಾಗ್ಲಿತ್ತನ ಮೇರೆ ಅಧ್ಯಕ್ಷರ ಪನ್ಲೆ ಅಥವಾ ನಮ್ಮ ಆಫೀಸರ್ ಪನ್ಲೆ ಅವು ನಮ್ಮ ಮಾತೆಲ್ಲ ಸಹಕಾರವಂತನೇ ನಮ್ಮ ಎಲ್ಲ ಮತ್ತು ಕಾಸ್ತ ಆರ್ಥಿಕ ವ್ಯವಸ್ಥೆ ಮತ್ತು ನನಗೆ ಸುಧಾರಣೆ ಆಗ್ನು ಮಾತೆಲ್ಲ ಪನ್ನೊಡು ಮಾಡೋದು ಅವು 5,000 ಜಾಹಿರದು ಅವು ಇಷ್ಟಾಯ್ತು ನಕ್ಲೆ ಮತ್ತು ಕೊರೋಲಿ ನಂಗೆ ಮಸ್ತ್ ಜನಸಂಖ್ಯೆ ಮಸ್ತ್ ಆಯ್ರಣ್ಣು ಮತ್ತು ಪ್ರತಿ ನಮ್ಮ ಸಂಗೋಡು ಪ್ರತಿ ಈ ಸಂಸ್ಥೆಡು ಅಧ್ಯಕ್ಷರನಾಗ್ಲಿ ಮತ್ತು ಆಯ್ನಾತ್ ಮುತುವರ್ಜಿ ಆಯ್ನಾತ್ ಜನಸಂಖ್ಯೆ ಬರ್ಪಲಾಗ ತೂಗೋಡು ನಮ್ಮ ಈತ ಉಳ್ಳಾಲ ಸಂಗೋಡು ಪ್ರತಿ ನಮ್ಮ ಅವೈತ ಪುದರ್ ಮತ್ತು ಐಟು ಗೊತ್ತಾಗ್ನು ಇಂಥ ಐತ ಕ್ಲಿಯರ್ ಪಿಕ್ಚರ್ ಗೊತ್ತಾಗ್ನು ಐಟು ಮಾತೆರ್ಲ ಈತದ ಆ ಪುದರ್ದು ಮಾತೆರ್ಲ ಐಕ್ ಮತ್ತು ಉತ್ತೇಜನ ಕೊಡ್ದು ಆ ರೀತಿ ಮತ್ತು ಆರ್ಗನೈಸ್ ಮತ್ತು ನಮ್ಮ ಈ ಒಂದು ಸಮಾವೇಶ ಅತ್ಯಂತ ಯಶಸ್ವಿ ಒಂದು ಕೇನು ಎನ್ನರಡು ಮಾತ್ರ ನಮಗೆ ಪಕ್ಷದ ಆಮಂತ್ರಣ ಪತ್ರ ಬಿಡುಗಡೆನೆ ಹಿರಿಯರು ಬಿಲ್ಲವ ಸೇವಾ ಸಮಾಜದ ಗೌರವಾಧ್ಯಕ್ಷರನ್ನ ಶ್ರೀತ ಗೋಪಾಲಕೃಷ್ಣ ಸೋಮೇಶ್ವರ ಅಂಜನಿ ಗೌರವಾಧ್ಯಕ್ಷರನ್ನ ಚಂದ್ರಶೇಖರ್ ಉಚ್ಚಿಲ್ ಮಿಕ್ಲ ಮಾತ ಒಂಜಿ ಆಕ್ಲನ ಅಮೃತ ಹಸ್ತಡು ಒಂಜಿ ಆಮಂತ್ರಣ ಪತ್ರ ಬಿಡುಗಡೆ ಕಾರ್ಯಕ್ರಮನು ಮಲ್ಪೆರೆ ನಿಕ್ಲ ಮಾತೆರ್ನ ಅನುಮುಖ್ಯರನು ಉಳ್ಳಾಲ ತಾಲೂಕು ಬಿಲ್ಲವರ ಸಮಾವೇಶ ಅಂದಿತ ಆಮಂತ್ರಣ ಪತ್ರ ಬಿಡುಗಡೆ ನಮ್ಮ ಗೌರವಾಧ್ಯಕ್ಷರಾಯನ ಗೋಪಾಲಕೃಷ್ಣ ಸೋಮೇಶ್ವರ ಬಕ ಗೌರವಾಧ್ಯಕ್ಷರಾಯನ ಸಮಿತಿದ ಚಂದ್ರಶೇಖರ್ ಉಚ್ಚಿಲ್ ಅರ್ನ ಅಕ್ಲನ ನೇತೃತ್ವಡು ಇನಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅಂಡು ನಮಕ್ ಸಮಯ ಅವಕಾಶದ ಕೊರತೆ ಇರ್ದು ನಾನೊಂದು 23 ದಿನ ಒಪ್ಪುನಿ ನಮ್ಮ ಸಮಾವೇಶದ ಯೋಜನೆನೇ ಖಾಲಿ 2 ತಿಂಗಳದೊಳೈ ಆ ಯೋಜನೆಯನ್ನು ನಮ್ಮ ತಯಾರಿ ಮಾಡ್ತಿದ್ದೀನಿ ಅಂಚಾದ ಬಾರಿ ಅಮಸರಡು ಈ ಆಮಂತ್ರಣ ಪತ್ರಿಕೆ ಪ್ರಿಂಟಿಂಗ್ ಆದ ಇನಿ ಬಿಡುಗಡೆಗೆ ದಿನ ಏನಿ ದಯಪನ್ನ ಒಂಜಿ ಸಮಾವೇಶ ಮನ್ಪುಡಂಡ ಒಂಜಿ ಆಜಿ ತಿಂಗಳನ್ನೆಲ್ಲ ಬೋಡು ನಮಕ್ ಖಾಲಿ 2 ತಿಂಗಳದ ಗ್ಯಾಪುಡು ಈ ಸಮಾವೇಶದ ಕಾರ್ಯಕ್ರಮಕ್ಕೆ ಪೂರ ತಯಾರಿ ಮನ್ಪೆರೆ ತಿಕ್ಕಿನ ದಿನ ಇನಿ ಕಾಂಡೆ ಫುಲ್ ಒಂದು ಅದು ಪ್ರಿಂಟ್ ಆಯ್ನ ಬೊಕ್ಕ ಮಾತ ಸಮಾಜ ಬಂಧುಲ್ಡ ವಿನಂತಿ ಎಲ್ಲ ಐತಾರದಾನಿ ನಮ್ಮ ಮುಲ್ಪರ್ದು ನಮ್ಮ ಉಳ್ಳಾಲ ತಾಲೂಕು ಮಟ್ಟದ ನಮ್ಮ ಸಮಾಜದ ಸಂಘ ಸಂಸ್ಥೆಗೆ ಮಾತ ಭೇಟಿ ಕೊರೊಂದಿಲ್ಲ ದಯಪನ ಫಸ್ಟ್ ದೈತರ ಪೂರ ಸಂಘಡ್ಲ ಮೀಟಿಂಗ್ದ ದಿನ ಅಂಚದ ಆನಿ ತಿಕ್ವೇರು ಬಂದು ಅಂಚಾದ ಎಂಕಲು ನಮ್ಮ ಸಮಿತಿದ ಸದಸ್ಯರನಕ್ಲು ಸಂಘ ಸಂಸ್ಥೆ ಭೇಟಿನಿ ಮನ್ಪೆರಲ್ಲ ಆ ಭೇಟಿದಾನಿ ನಮ್ಮ ಆ ಸಂಘದ ಅಧ್ಯಕ್ಷರನಕ್ಲ ಮಾತಕ್ಲಲ್ಲ ಒಂಜಿ ವಿನಂತಿ ನಮ್ಮ ಆ ಸಮಾವೇಶದಾನಿ ಇಂಕಲ್ನ ದೂರದೈತೆ ಬೋಲಿಯಾರು ಗ್ರಾಮ ಚಾವಡಿ ಇರ ಬಾಳೆಪುನಿ ಇದನ್ನ ಮಂಜನಾಡಿ ಆ ಸೈಡ್ ದಕ್ಕಲು ಏತ್ ಜನ ಬರ್ಪೇರ ಒಂಜಿ ಸುರುಕೆ ಒಂಜಿ 8 ದಿನ ತುಂಬು ಪಂಡಾರ್ಡ
ಅಲ್ಪರ್ದು ಬಸ್ಸುದ ವ್ಯವಸ್ಥೆ ಮನ್ಪರೆ ನಮ್ಮ ಸಮಿತಿ ದಕ್ಕಲು ಆಲೋಚನೆ ಮಂತದ ಏತ್ ಜನ ಇಂಕ್ಲ ಪಂಡಾಡ ಆತ್ ಜನಕ್ಕೆ ಬಸ್ತ ವ್ಯವಸ್ಥೆಯನ್ನು ನಮ್ಮ ಮನ್ಪೆರೆ ತಯಾರು ಮಂತದ ಅಂಚನೆ ನಮ್ಮ ಆಯ್ನಾತ್ ಹೆಚ್ಚಿನ ಸಂಖ್ಯೆಡು ನಮ್ಮ ಸಮಾಜದ ಬಂಧುಲೇನು ಈ ಸಮಾವೇಶಕ್ಕೆ ಬರ್ಪುಳಕ ನಮ್ಮ ಇತ್ತೆ ಆಲ್ರೆಡಿ ಇಲ್ಲೆಡಪನಗ 15,000 ಟಾರ್ಗೆಟ್ ಪಂತ ಸಮಾವೇಶಗೆ ಅನ್ನೊಂಜಿ 10,000 ಅಂಡಲ ಸೇರ್ನ ನಮ್ಮ ಸಮಾವೇಶ ಅಭೂತಪೂರ್ವ ಯಶಸ್ಸುಲ ಆಯರೆ ಕಾರಣ ಪಂಕ್ಲು ಪೂರ ಒಂಜಿ ಮನಸ್ಸು ಮಂತಾಡ ಪೂರಕ್ಕಿಲ್ಲ ದಯಪಂಡ 1976ನೇ ಸೈಡ್ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಒಂಜಿ ಬಿಲ್ಲವರ ಸಮಾವೇಶ ಮುಲ್ಕಿಡಾತೀನಿ ಐದು ಬೊಕ್ಕ ನಮ್ಮ ಸಮಾವೇಶ ಆತಿಜಿ ಅವು ಖಾಲಿ ಒಂಜಿ ಮಹಿಳಾ ಮಂಡಳಿ ಮಹಿಳಾ ಸಮಾವೇಶ ಒಂಜಿ ನೇರು ಮೈದಂಡ ಆತೀನಿ 89 ದಾನ ಅಂಚಾದ ನಮ್ಮ ಒಂಜಿ ಐತಿಹಾಸಿಕ ಒಂಜಿ ಆ ಒಂಜಿ ಸಮಾವೇಶ ಸಕ್ಸಸ್ ಆಯರೆ ಪೂರಕ್ಕಿಲ್ಲ ಅವಿರತ ಶ್ರಮ ಪಡೋಡು ಅವು ಖಾಲಿ ನಮ್ಮ ಬಿಲ್ಲವ ಸಂಘ ಕೊಲ್ಯಗು ಪುದರತ್ತು ನಮ್ಮ ಉಳ್ಳಾಲ ತಾಲೂಕದ ನಮಕ್ ಮಾತ ಒಂಜಿ ಪುದರಾಪನ್ ಇಡೀ ಜಿಲ್ಲೆಡು ನಮ್ಮ ಒಂಜಿ ಉಳ್ಳಾಲ ತಾಲೂಕುಡು ಸಮಾವೇಶನ ಸಕ್ಸಸ್ ಮಾಡ್ತಾರ. ಅವೇ ರೀತಿ ಈ ಸಮಾವೇಶಕ್ಕೆ 10 ಲಕ್ಷ ರೂಪಾಯಿದಾತು ಖರ್ಚಿಲ ಉಂಡು ಎಸ್ಟಿಮೇಟ್ ಉಂಡು ಬಜೆಟ್ ದೀತ ಎಸ್ಟಿಮೇಟ್ ಅಂಚಾದ ನಮ್ಮ ಸಮಾಜ ಬಂಧುಗಳು ಕೆಲವರು ಆಯ್ನಾತ್ ಅಕ್ಲಿಗೆ ಏತು ಅಕ್ಲನ ಸತ್ಯಾನುಸಾರ ಅಕ್ಲನ ಆರ್ಥಿಕ ನೇನು ಕೊಡ್ತೇರು ಒಂಜಿ 25,000 15,000 5,000 ಮಾತ ಅಂಚನೆ ನಮ್ಮ ಒಂಜಿ ಈ ಸಮಾವೇಶದ ಪ್ರೋಗ್ರಾಮ್ನು ನಮ್ಮ ಕುಡ್ಲ ಚಾನಲ್ದಾರು ಲೀಲಕ್ಷ ಕರ್ಕೇರ ಆರ್ದ ಪಾತೇರ್ದು ಆರ್ ಪಂತೇರು ನಮ್ಮಂತೆ ಕಮ್ಮಿಡು ಮನ್ಪ ಇಂಕಲೊಂಜಿ ಜಾಹೀರಾತು ಐತ ನೇನು ಮನ್ಪುಲೆ ಬಂದು ಅಂಚಾದು ಒಂಜಿ ಇತ್ತೆ ಸಾಧಾರಣ ಜಾಹೀರಾತು ಕೆಲವು ಬೈದುಂಡು ಒಂಜಿ 25 ಮುಟ್ಟ ನಮ್ಮ ಏರ್ಲ ನಮ್ಮ ಸಮಾಜದಕ್ಕಲು ಇಜಿನ ಪಿದೈದ ಏರ್ಲ ಆ ಒಂಜಿ ಸಮಾವೇಶಕ್ಕೆ ಶುಭ ಕೋರ್ನ ಜಾಹೀರಾತು ಕೊರ್ಪುನಕ್ಲಿತ್ತೆರಡ ಅಕ್ಲಿಡ ಪಾತೆರ್ದು ಅಕ್ಲನ ಫುಲ್ಲು ಫ್ಯಾಮಿಲಿ ಫೋಟೋ ಇಜಿನ ಫುಲ್ಲು ಸಿಂಗಲ್ ಫೋಟೋ ಮಲ್ಲ ಅಂಡ 5,000 ఒక ಹಾಫ್ಗೆ 3 ఒక ಖಾಲಿ ಇಂಚ ಪುದರ್ಗೆ 2 ಅಂಚ ಮಾತ ಉಂಡು ಏರ್ಲ ಇತ್ತೆರಡ ಅಕ್ಲಿಡ ಪಾತೆರ್ದು ಅಕ್ಲನ ವಾ ರೀತಿದ ಆ ಜಾಹೀರಾತುಗು ಅಕ್ಲಿ ಕಾಸು ಕೊರ್ಪೇರು ಅಂದೇನು ಮನ್ಪೊಡು ಬಂದು ಕಳಕಳಿದ ವಿನಂತಿ. ಅಂಚನೆ ಬ್ಯಾನರ್ ಮಾತ ಸಂಘದಕ್ಕೆಲ್ಲ ಉಳ್ಳಾಲ ತಾಲೂಕದ ಮಾತ ಸಂಘದಕ್ಕೆಲ್ಲ ಅಂಚನೆ ಎರೆಗ ಆ ಜಾಹೀರಾತು ಬ್ಯಾನರ್ ಪಾಡ್ರೆ ಮನಸ್ಸುಂಡ ಆ ಬ್ಯಾನರ್ನು ಅತಿ ಹೆಚ್ಚಿನ ಸಂಖ್ಯೆಡು ನಮ್ಮ ಕುಡ್ಲಾಡ್ದು ತಲಪಾಡಿ ಮುಟ್ಟಾಗ ಪಾಡೋಡು ಆ ಬ್ಯಾನರ್ದ ಮ್ಯಾಟ್ರನ್ನು ನಮ್ಮ ಇನಿ ಗ್ರೂಪ್ಗೂ ಆಯ್ತಾ ಅಂದೇನು ಪಾಡುವ ಬೊಕ್ಕ ಒಂಜೇ ಇಂದೇಟು ಒಂಜೇ ವರಿಯಾಗ ಪ್ರಿಂಟ್ ಪ್ರೆಸ್ದ ಇಂಚಿನ ಫ್ಲೆಕ್ಸ್ದ ಪ್ರಿಂಟ್ ಒಂಜೇ ಇಂದೇಕೊಂಡು ನಮಗೆ ಕಮ್ಮಿ ಅವು ಬಂದು ಎನ್ನ ಅಂದಾಜಿ ಪಾತಿರದುಲ್ಲ ಓವರ್ ಬಿಜ್ಜಿದವಳು ಒಂದು ಜನ ಪ್ರಿಂಟ್ ತರುಲೇರು ಫ್ಲೆಕ್ಸ್ದಾರು ತೂವೋಡು ಬೊಕ್ಕ ನಮ್ಮ ಇಟ್ಟು ಒಂಜಿ 2 ಜನ ಫ್ಲೆಕ್ಸ್ ಪಾಡ್ನಾಕ್ಲೇರು ಅಕ್ಲ ಪಾತಿರ್ದ ಇನ್ನೊಂದು ಮಾಡ್ಕೊಂಡು ಬೊಕ್ಕ ಅಕ್ಲದೇ ಪಾಡುವರಡ ಆ ನಮ್ಮ ಸಮಾವೇಶದ ಗ್ರೂಪ್ ಬ್ಯಾನರ್ದ PDF ಪಾಡ್ದ ಅವಕ್ಲಿ ಶುಭಕೋರ ಪಾಡ್ದು ಮನ್ಪುಲಿ ಇಜಿನ ನಮ್ಮಡ ಆ ಅಮೌಂಟ್ ಏತೇತ ಅವನಿಂದಕ್ಕೆ ಆ ಅಮೌಂಟೆಲ್ಲ ಪಾಡು ಮಲ್ಲ ಎಲ್ಲೆ ಸೈಜ್ದ ಪ್ರಕಾರ ಅಂದೇನು ಪಂಡಾಡಂಡು ಬಕೊಂಜಿ ಕಾರ್ದ ಸ್ಟಿಕ್ಕರ್ ಐತಲ PDF ಮಂತದ್ದು ಗ್ರೂಪ್ ಪಾಡುವ ನಮ್ಮಡ ಪನ್ನ ಕಾರ್ಡ್ ವ್ಯತ್ಯಾಸ ಉಂಡ ಪಿರೋದ ಗ್ಲಾಸ್ದ ಸೈಜ್ ಅಂಚಾದು ಒಂಜಿ ಓ ಗ್ಲಾಸ್ದ ಅಂದು ಮಾತ್ರ ಅವು ಪ್ರಿಂಟ್ ಕೊರ್ನಾಗ ನಮಕ್ ವಾ ಸೈಜ್ ಬೋರ್ಡು ಆ ಸೈಜ್ ಮನ್ಪೇರು ಅವನ್ನ ಪಂಡಾಡ ಇಂಕ್ ಪ್ರಿಂಟ್ ಮಂತದ ಕೊರ್ಪ ಐತೆ ಅಮೌಂಟ್ ಅಕ್ಲಿ ಪನ್ಪೇರು ಐದು ಬೊಕ್ಕ ಅಂಚ ಬೊಕ್ಕ ಇನ್ವಿಟೇಷನ್ ಕೊರಿಯರೆ ಮಾತ ನಮ್ಮ ಸದಸ್ಯರ್ನಕ್ಲು ಬರೋಡು ಬಂದು ವಿನಂತಿ ದಯಪಂಡ ಇದು ಮರಣಿ ಮುಟ್ಟ ನಮ್ಮ ಎಂಕ್ಲನ ಅಂದೇಟೆ ಥ್ರೂ ಡೇ ಪೋಂದಿಲ್ಲ ಒಂದೇ ಜನ ನಾನು ಐಟ್ಲ ಬತ್ತಿನಕ್ಲೆ ಒಂತೆ 10-15 ಜನ ಮಾತ್ರ ಬೈದಿನಿ ಒಂಜಿ 2 ದಿನ ಬುಡ್ದು ಒಂಜಿ ದಿನ ಅಂಚಿ ಇಂಚಿ ಮಂತಂದು ಅಂಡ ನಮ್ಮ ಇರುವುದಿಂತ ಗ್ಯಾಪ್ಡು ನಮ್ಮ ಅತಿ ಹೆಚ್ಚಿನ ಸಂಖ್ಯೆಡು ನಮ್ಮ ಉಳ್ಳಾಲ ತಾಲೂಕು ಕವರ್ ಮನ್ಪಡಂಡ ಪೂರಕ್ಲ ಬತ್ತನ ಮಾತ್ರ ಆ ಒಂದು ಇನ್ವಿಟೇಷನ್ ನಮ್ಮ ಸಮಾಜ ಬಂದಲ್ಲ ಇಲ್ಲೆಡೆ ಎತ್ತುಂಡು ಅಂಚನೆ ಅಕ್ಲೇನು ನಮ್ಮ
ಆ ರೀತಿ ಈ ಸಮಾವೇಶ ಬರ್ಪುನಕ ಕನ್ವಿನ್ಸ್ ಮಂತಂಡ ನಮ್ಮ ಸಮಾವೇಶ ಸಕ್ಸಸ್ ಆವು ಇಂಕಲ ಆ ರೀತಿ ಇಂಕಲ ಪೂರ ಇಲ್ಲ ಆ ಒಂಜಿ ಸಮಾವೇಶ ಸಕ್ಸಸ್ ಆದರೆ ಅವಿರತ ಶ್ರಮ ಪಡುವರು ಪಂದು ಎನ್ನೊಂಜಿ ಎನ್ವೆ ಪಂದು ಎನ್ನೊಂಜಿ ರಡ್ಡು ಪಾತ್ರನು ಮುಕ್ತಾಯ ಮನ್ಪು ಈ ಒಂಜಿ ಆಮಂತ್ರ ಪತ್ರದ ಬಿಡುಗಡೆದ ಈ ಒಂಜಿ ಸಂದರ್ಭಡು ಸಮಿತಿದ ಗೌರವ ಅಧ್ಯಕ್ಷರನ್ನ ಚಂದ್ರಶೇಖರ್ ಉಚ್ಚಿಲ್ ಒಂಜಿ ರಡ್ಡು ಪಾತ್ಯಾಡು ಬಂದಡ್ಡ ವಿನಂತಿ ಮಾಡ ಕರಿನ 40 ವರ್ಷದ ದುಂಬು ಇಬಾಗಡ್ ಸಮಾಜಡ್ ಆರ್ಥಿಕ ದೌರ್ಬಲ್ಯ ಉಪನಂಚನ ಆ ಸಂದರ್ಭಡು ಪಂಜಾತ್ ನಾರಾಯಣ ಗುರುಕುಲನ ಸಂದೇಶ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿರಿ ಪಂಪನಂಚಿನ ಆ ತತ್ವದ ಆದರ್ಶನ ಪಂಜಾತ್ ಸಮಾಜ ಪಕ್ಕ ಅನ್ಯ ಆರ್ಥಿಕವಾದ ದುರ್ಬಲರನ ಒಂಜಿ ಕಣ್ಣೀರು ಒರೆಸನಂಚಿನ ಕಾರ್ಯಕ್ರಮನ ಚಿಂತನೆ ಮಲ್ಪನ ಮುಖಾಂತರ ಆನಿ ಆರ್ಥಿಕ ಸಂಕಷ್ಟ ಉಪನಂಚಿನ ಕಾಲಘಟ್ಟೋಟ್ಲ ನಮ್ಮ ಎಕಡೆ ಹುಲ್ಲೇಖ ಮಲ್ತನ ಜನ ಭಕ್ತಾನಂದ ಸುವರ್ಣ ರೂಪರು ಬಾಬು ಪಂಡಿತ ರೂಪರು ಐತೊಟ್ಟಿಗೆ ಎಂಕ ನೆನಪು ಕಾರ್ಯದರ್ಶಿಯರಾದ ಕೆಲಸ ಮಲ್ತೊಂದಿತ್ತು ನಂಚಿನ ಗೋಪಾಲ ಕೃಷ್ಣರು ಒಂಜಾತ್ ಸಮಾಜಮುಖಿ ಚಿಂತನೆಯನ್ನು ಮಲ್ಪನ ಮುಖಾಂತರ ಈ ಒಂಜಿ ಸಂಘನ ಸ್ಥಾಪನೆ ಮಲ್ತನಂಚಿನ ನಂಗೆ ಕೇನದೆಲ್ಲ ತೆರೆಯುವಂದ ಇಂಗ್ಲ ಬಾರಿ ಎಲ್ಲಿ ಐತೆ ಆ ಸಂದರ್ಭಡು ಅಂಚಾದ ಏನಿ ಒಂಜಾತ್ ಏನಿ ಶಿಕ್ಷಣಕ್ಕೆ ಪೂರಕವಾಯಿನಂಚಿನ ಸಹಕಾರನ ಕೊರ್ದು ಒಂಜಾತ್ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಪನಪನಂಚಿನ ಆ ತತ್ವದ ಏನು ಅನುಷ್ಠಾನ ಮಲ್ಪನಂಚಿನ ಮಲ್ಪನಂಚಿನ ಕೆಲಸ ನಿತ್ಯ ನಿರಂತರವಾದ ಕರ್ಣ 40 ವರ್ಷದಿಂದ ಮಲ್ತದೆ ಜನಕುಲೆನ ಸಮಾಜದ ಏನಿ ಖಾಲಿ ಒಂಜಿ ಬೆಲ್ಲವ ಸಮಾಜಕ್ಕೆ ಮಾತ್ರ ಸಹಕಾರ ಕೊರ್ತನತ್ತು ವಿದ್ಯೆಗೆ ಕಲ್ಪನೆಗೆ ಅತಂತ್ರ ಇತ್ತನಂಚಿನ ಮಾತ ಸಮಾಜಗಳ ಕೊಡುಗೆ ಕೊರಪನಂಚಿನ ಆರ್ಥಿಕ ನೆರವು ಕೊರಪನಂಚಿನ ಕೆಲಸನು ಸಮಾಜ ಬಿಲ್ಲವ ಸಮಾಜ ಮಲ್ತಿನದ ಪನಿಯರೆ ಎಂಕಲ ಒಂಜಿ ಹೆಮ್ಮೆ ಆವಂದುಂಡು ಅಂಚಾದ ಇನಿ ನಮ್ಮ ಮಲ್ತನಂಚಿನ ಕೆಲಸಲು ಒಂಜಿ ಸಮಾವೇಶ ಮಲ್ಪನ ಮುಖಾಂತರ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಇನ್ನು 27 ಗ್ರಾಮಗಳ ಈ ಒಂಜಿ ಸಂದೇಶನ ಮುಟ್ಟವೊಂದು ಆನಿ ನಮ್ಮ ಮಸ್ತ್ ಆರ್ಥಿಕ ಒಂಜಿ ವ್ಯವಸ್ಥೆ ಇಜ್ಜಂದನಂಚಿನ ಕಾಲಗೊಟ್ಲ ಮಲ್ದ ಅವೇನು ಇನ್ನು ಜನಕುಲೆಗಳ ಒಂಜಿ ಪ್ರೇರಣಾದಾಯಕ ಆವಡು ನನದ ಪೀಳಿಗೆ ನನ್ನ ಅಲ್ಲ ಏರ್ ಆರ್ಥಿಕವಾದ ತೊಂದರೆ ಉಪನಂಚಿನ ಕಲಿಗಳ ಸಹಕಾರ ಮಲ್ಪನಂಚಿನ ಒಂಜಿ ಮನೋಭಾವ ಬೂಳೆಂಡ ಮಾತ್ರ ಇನ್ನು ಸಮಾಜ ನಮ್ಮ ಹಿರಿಯ ಚೇತನ ನಕಲು ಕಟ್ಟದೇರಿ ಆ ಕಟ್ಟದನಕ್ಕೆ ಸಾರ್ಥಕತೆ ಆಪಣೊಂದು ಪನ್ಪಿನ ಒಂಜಾತ್ ಪಾತೆರನು ಪನೊಂದು ಯಾನು ಆ ಬಾಗಡ್ ಈ ಎಂಕ್ ನೆನಪಿತ್ತಲಕನೆ ಉಳ್ಳಾಲ ಮಂಗಳೂರು ಈ ಒಂಜಿ ವಿಧಾನಸಭಾ ಕ್ಷೇತ್ರಡ್ ಒವ್ವೇ ಒಂಜಿ ಸಂಘಟನೆ ಸಮಾಜದ ಇಜ್ಜಾಂಜನಂಚಿನ ಕಾಲಘಟ್ಟಡ್ ಇನಿ ಮಲ್ತದೇರಿ ಇನಿ ನನಾತ್ ಅವು ಪಸರಿಸದು ಮಾತ ಇನಿ ಗ್ರಾಮಾಂತರ ಪ್ರದೇಶಗಳ ಆಯ್ತ ವಿಸ್ತಾರ ಆವಡು ಸಮಾಜದ ಬಗ್ಗೆ ಚಿಂತನೆ ಪಡು ನಾರಾಯಣ ಗುರುಕುಲ್ ನಂಚಿನ ದಾದ ಸಂದೇಶ ಉಂಡ ಆಯ್ನ ಅನುಷ್ಠಾನ ಆವಡುಂದಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ಆಂಡ ಮಾತ್ರ ಅವು ಯಶಸ್ವಿ ಆವರೆಗೆ ಸಾಧ್ಯ ಅಂತ ಪನಿಪಿನಿಟ್ಟು ನಮ್ಮ ಹಿರಿಯಕುಲು ಐತೊಟ್ಟಿಗೆ ಇವ ವಾಯಿನಿ ಉಪ್ಪಡು ಬೇತೆ ಬೇಸ ಸಂಘಟನೆ ಉಪ್ಪಡು ಬೇತೆ ಬೇತೆ ಏನಿ ಸಂಘದ ಗ್ರಾಮಾಂತರ ಪ್ರದೇಶ ಸಂಘದ ಕುಲ್ಲ ಇನಿ ಸೇರೊಂದೇರು ಒಂಜಾತ್ ಮೆಚೂರ್ಡು ಇನಿ ಒಂಜಾತ್ ಕಾರ್ಯಕ್ರಮನ ತೊಡಗಿಸದು ಸಮಾಜದ ಚಿಂತನೆ ಉಪನಂಚಿನ ಜನಕುಲು ಇನ್ನು ಮಾತಿರಲ ನಮ್ಮ ಹಿರಿಯಕುಲು ಸೇರಿದ ಅಂಚಾದ ಎಲ್ಲಂಜಿ ಬರ್ಪನಂಚಿನ ಐತೆ ವೇಣುಗೋಪಾಲ್ ಅಧ್ಯಕ್ಷರು ಪನ್ಲೆಕ್ಕನೆ ಈ ಒಂಜಿ ಎಲ್ಲಂಜದ ಸಮಾವೇಶ ಏನು ಯಶಸ್ವಿ ಆವಣಂದಾಂಡ ಪ್ರತಿಯೊಂಜಿ ಗ್ರಾಮಡು ಪ್ರಮುಖರ ಪಾತ್ರನ ಸಂಘ ಸಂಸ್ಥೆಗಳು ಮುಟ್ಟವನ ಕೆಲಸ ಮಲ್ತಂದಂಡ ಖಂಡಿತವಾದಲ ಯಶಸ್ಸು ಅವರೆಗೆ ಸಾಧ್ಯ ಇತ್ತಂಡೆ ಅಂಡ ಕರಿನ ಸರಿ ಎಂಕ್ಲ ಗೆಜ್ಜೆಗರಿ ಕೋಟಿ ಚೆನ್ನೈರ್ನ ಆ ಮೂಲ ಕ್ಷೇತ್ರದ ಒಂಜಿ ವಿಚಾರ ಬಂದಾಗ ಅಲ್ಪದ ಜೀರ್ಣೋದ್ಧಾರ ಉಪ್ಪಡು ಅಭಿವೃದ್ಧಿ ಉಪ್ಪಡು ಬ್ರಹ್ಮಕಲಸ ಉಪ್ಪಡು ಒಂಜಾತ್ ಆ ಕಾರ್ಯಕ್ರಮಗಳು ಈ ಭಾಗಡ್ ನಮಗೆ ಸೇರರೆಗೆ ಮೂಲೊಂಜಿ ಅವಕಾಶ ಆತನು ಒಂಜಾತ್ ಈ ಸಂಘದ ಮಾತ ಪದಾಧಿಕಾರನಗಳು ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ತೇರು ಒಂಜಾತ್ ಎಂಕ್ಲೆಗಳ ಆ ಹುಮ್ಮಸ್ ಇತ್ತಂಡು ಅಂಚಾದ ಪ್ರತಿ ಒಂಜಿ ಗ್ರಾಮದ ಪ್ರಮುಖರುಗಳ ಸಂಪರ್ಕ ಮನಪನ ಮುಖಾಂತರ ಇನ್ನು ಎಂಕ್ಲ ಪ್ರಧಾನ ಕಾರ್ಯದರ್ಶಿ ರವೀಂದ್ರ ಬಂಗೇರ್ ನಮ್ಮೊಟ್ಟಿಗೆ ಕೈ ಜೋಡಿಸೋದ್ರಿ ಮಾತೆರ್ಲ ಮಾ ಸಹಕಾರ ಕೊರನ ಹಿಡ್ದಾದ್ರೆ ಇನಿ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆಡ್ ಒಂಜಾತ್ ಯಶಸ್ವಿಯಾದ
ಅಲ್ಪದ ಆ ಒಂಜಿ ಕ್ಷೇತ್ರಕ್ಕೆ ಕೊಡುಗೆ ಕೊರತೆನಂಚಿನ ಒಪ್ಪಡು ಆ ಸಂಖ್ಯೆದ ಜನಕುಲ್ಲ ಪೋಪಿನಂಚಿನ ಆ ಒಂದು ವ್ಯವಸ್ಥೆ ಒಪ್ಪಡು ಮಾತ ಉಳ್ಳಾಲ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ಇನಿ ಆಯ್ತ ಪೂರ್ಣ ಪ್ರಮಾಣದ ಒಂದು ಗೌರವ ಸಂದದಿಂದ ಬನಿಯರೆ ಇಂಕ ಸಂತೋಷ ಆವೊಂದುಂಡು ದಯಮಂಡ ಒಂಜಾತಿ ಕಾರ್ಯಕ್ರಮನ ಕೊರ್ನೆನ್ ಇನಿ ಐನು ಪುರ್ಲ ಕಂಟಿಡು ಅನುಷ್ಠಾನ ಮಲ್ತನೇದಾದ್ರೆ ಎಂಕುಲು ಒಂಜಿ ಎಲ್ಲಿಯ ಜವಾಬ್ದಾರಿ ಗೆತನ ಆ ಜವಾಬ್ದಾರಿಗೆ ಪೂರ್ಣ ಪ್ರಮಾಣದ ಸಹಕಾರ ಕೊರ್ನೆಟ್ಟು ಆ ಕಾರ್ಯಕ್ರಮ ಆನಿ ಯಶಸ್ವಿ ಆತನು ಇನಿ ಅಂಚನೆ ವೇಣುಗೋಪಾಲ್ ಬೊಕ್ಕ ಹರೀಶರು ಪಂಡ್ಲೆಕ್ಕನೆ ಬೊಕ್ಕ ನಮ್ಮ ಹಿರಿಯರು ಗೋಪಾಲಕೃಷ್ಣರೆಲ್ಲ ಪಂಡೇರು ಇನಿ ಎಲ್ಲಂಜಿದ ಕಾರ್ಯಕ್ರಮ ಒಂಜಾತ್ ಆರ್ಥಿಕವಾಯಿನ ಒಂಜಿ ಸಹಕಾರಲ್ಲ ನಂಗೆ ಭಾರಿ ಅವಶ್ಯಕತೆ ಉಂಡು ಆರ್ಥಿಕವಾಯಿನ ಒಂಜಿ ವ್ಯವಸ್ಥೆ ಇಚ್ಚಿಂದ ಖಂಡಿತವಾದಲ ಆ ಒಂಜಿ ಗುರಿ ಮುಟ್ಟರಿಗೆ ನಂಗೆ ಅಸಾಧ್ಯ ಆಪುಂಡು ಅಂಚಾದ ಆ ಒಂಜಿ ಆರ್ಥಿಕ ವ್ಯವಸ್ಥೆ ಐತೊಟ್ಟಿಗೆ ಸಂಖ್ಯೆ ಒಂಜಾತ್ ಸಂಖ್ಯೆ ಈ ಒಂಜಿ ಸಮಾವೇಶಕ್ಕೆ ಸೇರಿದಾಂಡ ಖಂಡಿತವಾದಲ ಯಶಸ್ವಿ ಆಪುಂಡು ನಮ್ಮ ಏರೋಲ್ಯರ ಆರ್ಥಿಕವಾದ ಇನಿ ದುರ್ಬಲ್ಯರ ಬಾರಿ ಕಮ್ಮಿ ಆರ್ಥಿಕವಾದ ಬಲಾಢ್ಯರ ಮಾಡೋ ಒಂದು ಉಲ್ಲೇರು ಅಕ್ಲಿನ ಪಾತ್ರ ಮುಖಾಂತರ ಅಕ್ಲೆಲ್ಲ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಜೋಡಿಸುವ ನಮ್ಮ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮನ ಯಶಸ್ವಿ ಮಲ್ಪೇರೆ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಸೇರಿದ ಖಂಡಿತವಾದಲ ಸಾಧ್ಯ ಉಂಡು ಈ ಸಂದರ್ಭಡು ಪನೊಂದು ಈ ಒಂಜಿ ಎಲ್ಲಂಜಿದ ಕಾರ್ಯಕ್ರಮ ಯಶಸ್ವಿ ಆವಡು ನಿಕ್ಲ ಸಂಪೂರ್ಣವಾಯಿನ ಸಹಕಾರ ಉಪ್ಪಡು ಎನ್ನಲ ಖಂಡಿತವಾದಲ ಸಹಕಾರ ಈ ಒಂಜಿ ಸಂಸ್ಥೆಗೆ ಖಂಡಿತ ಉಂಡೊಂದು ಪನಿಯರೆ ಪನೊಂದು ಎಲ್ಲಂಜಿದ ಕಾರ್ಯಕ್ರಮ ಯಶಸ್ವಿ ಆವಡಂದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಅವಕಾಶಕ್ಕಾದ ಒಂದನೇ ಸಲ್ಲಿಸಂದು ನೆನಪಾತಿರಂತವೆ ಜೈ ಹಿಂದ್ ಜೈ ಭಾರತ್ ಮಾತಾ ಬಂಧುಲೆ ಈ ಒಂಜಿ ಆಮಂತ್ರಣ ಪತ್ರ ಬಿಡುಗಡೆದ ಕಡೆತ ಘಟ್ಟ ಬರೋದಿಲ್ಲ ಇಂದು ತಿಂಗಳು 25 ತಾರೀಕಿದಾನಿ ನಮ್ಮ ಉಳ್ಳಾಲ ತಾಲೂಕದ ಬಿಲ್ಲವರ್ನ ಸಮಾವೇಶದ ಈ ಒಂಜಿ ಆಮಂತ್ರಣ ಪತ್ರ ಇತ್ತೆ ಬಿಡುಗಡೆ ನನ್ನ ಕೇವಲ 23 ದಿನೊಟ್ಟು ಮಾತ ವ್ಯವಸ್ಥೆ ನಂಗೆ ಆಯರುಂಡು ಆಯ್ತು ನಡೊಟ್ಟು ಬೇತೆ ಬೇತೆ ನಮ್ಮ ಬಿಲ್ಲವ ಸಮಾಜಗೂ ಅಂಚನೆ ಬಿಲ್ಲವರ್ನ ಇಲ್ಲಡೆ ಪೋಪುನಂಚಿನ ಕೆಲಸ ಬಾಕಿ ಉಂಡು ಐತಾರದಾನಿ ಕಾಣಿಡಿದ ಪಕ್ಕ ಈ ಒಂಜಿ ಕಾರ್ಯಗೂ ಮಾತಿರಲ್ಲ ನಮ್ಮ ಒಟ್ಟು ಸೇರಿಂದ ಅವು ನಂಗೆ ದಾಲ ಕಷ್ಟ ಬಂದು ಕನಿಷ್ಠ 20 ದಿನತ್ತಲ್ಲದೆ ಮಾತ ಇಲ್ಲಲ ತಾಲೂಕುದ ಮಾತ ಮನೆ ಮನೆ ಭೇಟಿ ಕಾರ್ಯಕ್ರಮ ಮಲ್ಪರೆ ಅಂಚನೆ ಸಂಘ ಸಂಸ್ಥೆನೇ ಸೇರಿದ್ರೆ ಐತಾರ ಕಾಂಡೆ 1 ಗಂಟೆಗೆ ಮುಲ್ಪ ಮಾತಿರಲ್ಲ ಸೇರುಡು ಬಂದು ಕೇನೊಂದು ಎಲ್ಲಂಜಿ ಐತಾರದಾನಿ ಬಿಲ್ಲವ ಸೇವಾ ಸಮಾಜದ ಮೀಟಿಂಗ್ ಬಯ್ಯ 4:30 ಗಂಟೆಗೆ ಉಂಡು ಸಂಘದ ಸದಸ್ಯರನಕ್ಲು ಮಾತ ಈ ಒಂಜಿ ಸಭೆಗೆಲ್ಲ ಭಾಗವಹಿಸಿರು ಬಂದ ನಿಕ್ಲಡ ವಿನಂತಿ ಬಂತಂದಿಲ್ಲ ಈ ಒಂಜಿ ಮಾತ ಕಾರ್ಯಕ್ರಮ ಉಂಡು ನಿಕ್ಲ ಮಾತೆಲ್ಲ ಹೆಚ್ಚಿನ ಸಂಖ್ಯೆಡು ಭಾಗವಹಿಸಿರು ದಯಪಂಡ ಎಲ್ಲಂಜಿ 25 ತಾರೀಕಿದಾನಿ ನಮ್ಮ ಕಾಂಡೆ 1 ಗಂಟೆಗೆ ತೊಕ್ಕೊಟ್ಟು ಹಿಡಿದು ವ್ಯಾಯಾಮಶಾಲೆ ಹಿಡಿದು ಬೈಕ್ ರ್ಯಾಲಿ ಕಾರ್ಯಕ್ರಮ ನಡಪಿರೋಣ ಐಕಿಲ ಒಂಜಿ ಹೆಚ್ಚಿನ ಸಂಖ್ಯೆಡು ಭಾಗವಹಿಸಿಡು ಐತೊಟ್ಟಿಗೆ ನಮ್ಮ ಈ ಒಂಜಿ ಬೈಕ್ ರ್ಯಾಲಿ ಅಂಚನೆ ಗ್ರಾಮದ ಕೆಲವೊಂಜಿ ಬೂತ್ ಅಕ್ಲಡ ಮುಖಾತ ಭೇಟಿಯಾದ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಚರ್ಚೆ ಮಲ್ಪರಲ್ಲ ಅವತ್ತಂದೆ ಮಾತ ಸಂಘ ಸಂಸ್ಥೆದ ಅಕ್ಲಣ ಒಂಜಿ ಸಹಕಾರ ಎಂಗ್ಲಿಗೆ ಅಗತ್ಯವಾದ ಬುಡು ದಯಪಂಡ ಎಲ್ಲ ಐತಾರದಾನಿ ಹೆಚ್ಚಿನ ಸಂಘ ಸಂಸ್ಥೆದ ತಿಂಗೊಳ್ದ ಮೀಟಿಂಗ್ ನಡಪುರದ ಹತ್ರ ಆ ಒಂದು ಸಂದರ್ಭಡು ಅಕ್ಲಿಗೆ ಮುಖಾತ ಭೇಟಿ ಆಪುನ ಕಾರ್ಯಕ್ರಮ ಉಂಡು ನಿಕ್ ಮಾತೆಲ್ಲ ನಿಕ್ಲು ರೈಲ್ವೆ ಸಮಿತಿದ ಸದಸ್ಯೆ ನಮ್ಮ ರೈಲ್ವೆ ಸಮಿತಿ ಸದಸ್ಯ ಮುಖ್ಯವಾದ ಭಾಗವಹಿಸಿದರು ಅವರಿಗೆ ಅಭಿನಂದನೆ ಅಂಚನೆ ಹರೀಶ್ ಕೊಣಾಜೆ ಅಂಚನೆ ದೀಪಕ್ ಪಿಲಾರ್ ಅಂಚನೆ ಜೀವನ್ ಕುಮಾರ್ ತೊಕ್ಕೋಟು ಮುಖ್ಯವಾದ ಅಕ್ಲೆ ಮಾತ ಐತಿರೇಟ್ ಇನ್ನೊಂಜಿ ಮಸ್ತ್ ಬಲಪಾಯ್ದನು ಅಕ್ಲೆ ಮಾತ ಮುಖ್ಯವಾದ ಉಲ್ಲೇರು ಓಂ ಶ್ರೀ ಗುರುಭ್ಯೋ ನಮಃ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಕೊಲ್ಯ ಸೋಮೇಶ್ವರ ಮುಕ್ಲಿನ ಉಳ್ಳಾಲ ತಾಲೂಕು ಬಿಲ್ಲವರ ಸಮಾವೇಶ ಸಮಿತಿ ನೇತ ಸಹಭಾಗಿತ್ವದ ನಡಪನಂಚಿಂತ ಉಳ್ಳಾಲ ತಾಲೂಕು ಬಿಲ್ಲವರ ಸಮಾವೇಶದ ಆಮಂತ್ರಣ ಪತ್ರಿಕೆ ಇನಿ ಬಿಡುಗಡೆ ಆಂಡ್ ಈ ಬಿಡುಗಡೆ ಸಮಾರಂಭದ ನಮ್ಮೊಟ್ಟಿಗೆ ಉಪುನಂಚಿಂತ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ನೇತ ಅಧ್ಯಕ್ಷರಾಯನಂಚಿಂದ ಶ್ರೀ ವೇಣುಗೋಪಾಲ್ ಬೆರಗ್ ನಮ್ಮ ಮಾತಿನ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ವೇದಿಕೆಡಲೇರು ಶ್ರೀ ಗೋಪಾಲಕೃಷ್ಣ ಎಸ್ ಪೂಜಾರಿ ಗೌರವಾಧ್ಯಕ್ಷರು ಬೇರೆಗ್ಲ ಮಾತಿನ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆಲೇರು ಶ್ರೀ ಹರೀಶ್ ಮುಂಡೋಳಿ ಬಿಲ್ಲವ ಸೇವಾ ಸಮಾಜ ಲೀಡರ್ಶಿಪ್ ನೇತಾಧ್ಯಕ್ಷರು ಬೇರೆಗ್ಲ ಮಾತಿನ ಪರವಾದ ಯಾನು ಸೊಲ್ಮೆ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ನಮ್ಮ ಈ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಶ್ರೀ ಚಂದ್ರಶೇಖರ್ ಉಚ್ಚಲ್ ನಮ್ಮೊಟ್ಟಿಗುಲೇರು ಇಡೆಗ್ಲ ಮಾತಿನ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಕಾರ್ಯಾಧ್ಯಕ್ಷರಾಯನ ಶ್ರೀ ಈಶ್ವರ್ ಕನೀರ್ ತೋಟ ನಮ್ಮೊಟ್ಟಿಗುಲೇರು ಇರೆಗ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಅಧ್ಯಕ್ಷರ ನಕಲು ಅಂಚನೆ ನಮ್ಮ ಬಿಲ್ಲವ ಸೇವಾ ಸಮಾಜದ ಈ
ತಾಲೂಕು ಸಮಾವೇಶಗೆ ಕೈ ಜೋಡಿಸನಂಚಿನ ಮಾತೆಲ್ಲ ಬೈದೇರು ಅಕ್ಲಿನ ಪುದರ್ ಹೆಂಗೆ ಗೊತ್ತಿಜ್ಜಿ ಬಟ್ ಆಡಲ ಮಾತ ಸಂಘ ಸಂಸದಕ್ಲು ಮಾತೆಲ್ಲ ಈ ನೇಕ ಬೈದೇರು ನಿಕ್ಲೆಗ್ ಎಂಗ್ಲೆನ ಉಡಲ್ದಿಂಜಿ ಸ್ವಲ್ಪ ಮೇಲೆ ಸಂದಾಯ್ತಮ್ಮ ಅಂತಂದಲ್ಲೇ ಅಂಚನೆ ಇನಿ ನಮ್ಮ ಮಾಧ್ಯಮ ಮಿತ್ರರಾಯನ ಶ್ರೀ ವಿದ್ಯಾಧರ್ ಸರ್ಲ ನಮ್ಮೊಟ್ಟಿಗ್ಲೇರು ಈ ಕಾರ್ಯಕ್ರಮನ ಟೆಲಿಕಾಸ್ಟ್ ಮಂತೊಂದಲ್ಲೆ ಅರಿಗ್ಲ ಮಾತಿನ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದಲ್ಲೆ ಅಂಚನೆ ಬೈದಿನ ಮಾತ ಪದಾಧಿಕಾರಿಗಳ ನಮ್ಮ ಸದಸ್ಯರಿಗ್ಲ ಇಂಚನೆ ನಿಕ್ಲನ ಸಹಕಾರ ನನಲವು ಪಡೆ ನಮ್ಮ ಫೆಬ್ರವರಿ 25 ಮಾತಿರಲ ಬಿಲ್ಲವೇರ್ನ ನಮ್ಮ ಶಕ್ತಿ ಪ್ರದರ್ಶನ ನಮ್ಮ ಮಲ್ಪುಗ ನಮ್ಮ ಮಾತಿರಲ ಒಂಜಾದ ತೋಜಾಗ ಪಂಡದಕ್ಕೇನೊಂದು ಈ ಕಾರ್ಯಕ್ರಮನ ನಲಾತ್ ಯಶಸ್ವಿ ಪರೆ ಮಾತಿರಲ ಸಹಕಾರ ಬೋರ್ಡ್ ಪಂಡದಕ್ಕೇನೊಂದು ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಬೈದಿನ ನಿಕ್ಲೆಗೆ ಮಾತೆಗ್ಲ ನನಜಿ ಸಲ ಸೊಲ್ಮೆ ಸಂದಾಯಿತ ಮಂತೊಂದಲ್ಲೆ